ಪೊಂಡತ್ತು ತಿರ್ತು ತಿಂಚಿ ಕೊಡ್ಲಿ ಅಜ್ಜಿ ಇಂದು ಏನ ಪುದರ್ ಮರತು ದಾಲ ಆಪೋಜಿ ಇಂದು ಒಡಂಬ ನಿಕಲೆನ್ನ ಊರ್ದ ವೀಡಿಯೋ ತೂದಿಪ್ಪರ ಪಂಡ ಸಾಗರ್ ನಕ್ಲಿಲ್ಲ ಡಾಪುಂಡು ಅಂಚ ಅಣ್ಣ ಈ ಸಲ ಊರುಡ್ದು ಬನ್ನ ರಡ್ಡು ಪತ್ತೊಂಬೈದೇರು ಒಂಜಿ ಮಮ್ಮಿಗೆ ಒಂಜಿ ಎಂಕ್ಲೆಗೆ ಅವು ಇಂದು ಆಂಡ ನನ್ನಲ್ಲ ಪರಂದಾತುಜಿ ಒಂಜಿ ರಡ್ಡು ದಿನ ಬೋಡ ಅಂತ ಏ ಬೊಡ್ಚಿಯ ಐಟು ಮುಳ್ಳು ಮುಳ್ಳು ಉಂಡು ಸಾಯಿ ತಾಗುಂಡು ಮಂಡೆಗೆ ಏನೇಂದು ಒಡಂಬ ಪಲ್ಲೆ ಏನ ಒಂದೇಕ್ ತುಳುಟು ಒಡಂಬ ಪನ್ಪೇರು ಒಡಂಬ ಕ್ಯಾನ್ಸರ್ ಫ್ರೂಟ್ ಪನ್ಪೇರ ಪರಂದ ಕಾತುಂದುಲ್ಲ ಸ್ಮೆಲ್ ನಾಲೆಜ್ ಕಾಯಿ ಉಂಟು ಸೊ ಏಪ ಪರಂದ ಹಾಕೊಂಡು ತೂಕ ಅಂಚೆ ತೆಂಕಲು ಪಿದಾಡ್ನಿ ಏನೇ ಡ್ರ್ಯಾಗನ್ ಫೋರ್ಟ್ ಅತ್ತಿಯ ಡ್ರ್ಯಾಗನ್ ಸಿಟಿ ಇಂಕಲ್ ಮುಲ್ಪ ಒಂಜಿ ಡ್ರ್ಯಾಗನ್ ಸಿಟಿಂದ ಉಂಡು ಮುಲ್ಪ ಬಂಡ ನಮ್ಮ ಇಲ್ಲರ್ದು ಮಸ್ತ್ ದೂರ ಉಂಡು ಇಂಕಲ್ ಮಮ್ಮಿಗೆ ತಿಕ್ಕೆರ ಬತ್ತಿತ್ತು ಅಂಚ ಇಡೆ ಬತ್ತೀನಿ ಇಡೆ ಬರಂದೆ ಒಂಜಿ 4-5 ವರ್ಷ ಅಣ್ಣ ಅಂದು ಇಂಗ್ಲಿಗೆ ರೂಡೆಲ್ಲ ಸಮ ಗೊತ್ತಾಯ್ತು ಉಲಪೋರಿಜ್ಜಪ್ಪು ಔಟ್ ಸೈಡ್ ಇಡೆ ಸಾಯಿ ಫಸ್ಟ್ ಟೈಮ್ ಅಂದು ಬಹರೇಂದ ಥೈಲ್ಯಾಂಡಿಗೆ ಬತ್ತ ಟೈಮ್ ಆಟ್ನು ಸಾಗರ ಓಲ್ ಬರೈತೆರಿಗೆ ಥೈಲ್ಯಾಂಡ್ ಇಂದು ಏನ ನಮ್ಮ ಇತ್ತ ತಾಯಿ ಮಾಟ್ ಒಂದುಂಡು ಅಡೆ ಬತ್ತ ಅಂಚಿಡು ಡ್ರ್ಯಾಗನ್ ಸಿಟಿ ಇಂಚಿಡು ತಾಯಿ ಮಾಟ್ ನಿಕಲ್ 3 ಜನಲ್ಲ ಬ್ಲ್ಯಾಕ್ ಪಾಡ್ದೀನಿ ಸಾಯಿ ಬ್ಲ್ಯಾಕ್ ಆ್ಯಂಡ್ ವೈಟ್ ಮೊಕ್ಕಳು 2 ಜನ ಬ್ಲ್ಯಾಕ್ ಆ್ಯಂಡ್ ಬ್ಲ್ಯಾಕ್ ಮೆಲ್ಲ ಥ್ಯಾಂಕ್ ಯು ಚೆಕ್ ಮಾಡ್ಬಿಡು ಬೋಡ ಅವು ಕೊರ್ಪಿನ ತಬಕ್ಲ ಏನವು ಪಲ್ಲೆ ಗೆಪ್ಪರಿಚಿ ಸಾಯಿ I took there. Hi. Say hi. खरमू ज्यूस ऑर्डर मलता ಸಾಯಿ ಏನ ಜ್ಯೂಸ್ ಆರ್ಡರ್ ಮಲ್ತೀನಿ ನೀರ ಕರ್ಮು ಜ್ಯೂಸ್ ಆರ್ಡರ್ ಮಲ್ತಾ ಬೊಕ್ಕ ಮುಲ್ಪ ಐಸ್ ಕ್ರೀಮ್ ಉಂಡು ಅವಗೆ ತಂಡ್ರುಂಡು ಕೋಕೋನಟ್ ಫ್ಲೇವರ್ ಉಂಡು ಐಸ್ ಕ್ರೀಮ್ ಬೊಡ್ಚೇರೇಗ ಕೋಲ್ಡ್ ಆಪುಂಡಿಗೆಯಾ ಬ್ಯಾಕ್ ಪೋದು ಡಾನ್ಸ್ ಅನ್ಪಲೆ ಬಟರ್ಫ್ಲೈ
अंडा ಜ್ಯೂಸ್ ಜ್ಯೂಸ್ ಮಸ್ತ್ ಫ್ರೆಶ್ ಉಂಡು ಶೋಕ್ ಉಂಡು ನಮ್ಮ ಇತ್ತೆ ತಾಯಿ ಫೇಮಸ್ ಐಸ್ ಕ್ರೀಮ್ ಉಂಡು ಅವಗೆ ತೊನಗ ಅಂದ ಒಂದು ಐಕ್ 3 ಬೀಡಿ ಒಂಜೆಕ್ ಬೈತೆ ಬೈತೆ ಉಂಡು ಬೊಂಡ ಬೊಂಡ ಸಾಯಿ ಬೊಂಡ ಅಲ್ಲೇ ಬೊಂಡ ಮುಲ್ ಬೊಂಡ ಅಂದ ಟೇಸ್ಟ್ ಅದು ಪಂಪ ಇಂಚ ಉಂಡು ಒಂದು ಸಾಯಿನ ಕೈಟೇನೆ ಉಂಡಾ ಸಾಯಿನ ಕೈಟ್ಲ ಏನ ಕೋಕೋನಟ್ ಐಸ್ ಕ್ರೀಮ್ ಊರ್ದ ನ್ಯಾಚುರಲ್ಸ್ ಎನ್ನುಂಡೆ ಆಯ್ತಾ ಟೇಸ್ಟ್ ಊರ್ದ ನ್ಯಾಚುರಲ್ಸ್ ನೆನಪಾಂಡ ಸಾಯಿನ ಕೈಟ್ದ ಸಾಯಿನ ಕೋನ್ ಐಸ್ ಕ್ರೀಮ್ ಕೋಕೋನಟ್ ಫುಲ್ ವೆಕೇಶನ್ ಮೂಡ್ ಎಕಡೆ ದೂರ ಪೋಯಿನಿ ಇಂದ ಏನ ಥಾಯ್ಲೆಂಡ್ ಥೈಮಾರ್ಟ್ಗ ಇತ್ತ ಬ್ಯಾಂಕಾಕ್ ಮನಸ್ಸಗ ಫುಲ್ ಥೈಲ್ಯಾಂಡ್ ಟೂರ್ ಎಂಕಲ್ನ ಬಹರಿಂದ ಉಲ್ಲಯ ಓಲಿರ ಸಾಯಿಗ ಕೋಲ್ಡ್ ಸ್ಟೋರ್ ತೋಚುಂಡು ಜಪ್ಪನಾಗ ಸೀದಾ ಶಾಪ್ದ ಉಲಾಯ ಪೋತೀನಿ ಸಾಯಿ ಏನ ಬೋಡು ಏನೇ ಆಯ್ತಾ ಪುದಾಡ್ತದೆ ಚಿಕನ್ ಬೋಡಿರೇಗ ಏನು ಏನೇ ಏನೇ ಓಕೆ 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 ಏನು ಏನೋ ಅಂದೆ ಮಲ್ಬರ್ ಫ್ರೈಗೆ അപ്പം നല്ല പറഞ്ഞുണ്ട് കേട്ട് കായ് പല്ലേ ಇತ್ತೆ ಲಾಸ್ಟ್ಗೆ ಸಾಯಿನ ವೆಜಿಟೇಬಲ್ ಶಾಪಿಂಗ್ ಏನ ಬೋಡು ದಾದಿ ಇಡಕಲ್ನೆ ಏನ ಬೋಡು ಟೊಮೆಟೊ ಬೋಡ ಇಜ್ಜಾ ಅಲ್ಯಾ ಪೊಟ್ಯಾಟೊ ಅಲ್ಲೇ ಡೌನ್ ಡೌನ್ ಯು ಡೋಂಟ್ ಟಚ್